ಅಯ್ಯೋ ತಿಕ್ಕದ ಬೂರಿ ಅಮ್ಮನ ಕೈಟ್ ಅಮ್ಮ ದಾದಕ್ಕೇಂದ್ರ ನಿಕ್ಲಿಗೆ ಗೊತ್ತುಂಡಾ ನಿಕ್ಲಿಗೆ ಗೊತ್ತುಂಡಾ ಗೊತ್ತಾಗ್ಬಿಡ್ತಾನೆ ಲಾಸ್ಟ್ ಮುಟ್ಟ ವೀಡಿಯೋ ತುಲ ಯಾನ್ ದಾದಕ್ಕೆ ದಾದಕ್ಕೇಂದಿರನ್ ಪನ್ಪೆ ನಿಕ್ಲಿ ಪಕ್ಕ ತಿಕ್ಕದ ಬೂರಿ ಅಮ್ಮನ ಕೈಟ್. ಹಲೋ ಎವ್ರಿವನ್, ಮಾತಕ್ಲಿಗ್ಲ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ವ್ಲಾಗ್ ವಿತ್ ದೀಕ್ಷಿತಾ. ಸೊ ಇನಿತ ವ್ಲಾಗ್ ದಾದ ಪಂಡ ಯಾನ್ ಲಾಸ್ಟ್ ಟೈಮ್ ಪಾದಿತ್ತೆ ಇನ್ಸ್ಟಾಗ್ರಾಮಡ್ ಕ್ವೆಶ್ಚನ್ ನಿಕುಲ್ ಕೇನ್ಲೆ ಯಾನ್ ಐಕ್ ಆನ್ಸರ್ ಮಲ್ಪ ಅಂತ ಬಂದದ್ದು ಇತ್ತೆ ಯಾನ್ ನಿಕಲ್ನ ಎದುರು ನಿಕುಲ್ ಕೇನ್ಯ ಕ್ವೆಶ್ಚನ್ಗೆ ಆನ್ಸರ್ ಮಲ್ತೊಂದುಲ್ಲೆ ಪಣ ಮಾತ ಇಜ್ಜಿ ಐಟ್ ಕೆಲವು ಕ್ವೆಶ್ಚನ್ ಯಾನ್ ಚೂಸ್ ಮಲ್ತೊಂದೆ. ಸೊ ಐಟ್ ಓಲ ಎಡ್ಡೆಪ್ಪುನೇನ್ಕೆ ಆನ್ಸರ್ ಮಲ್ಪುಗ ಅಂತ ಬಂದದ್ದು ಬಕ ಆಲ್ಮೋಸ್ಟ್ ಮಾತ ಕ್ವೆಶ್ಚನ್ ದಾದಾತನ್ ಪಂಡ ಸೇಮ್ ಕೇಂದೇರು ದಾಯಿಗ ಆತಿ ಕ್ಯೂರಿಯಾಸಿಟಿ ಗೊತ್ತಜ್ಜಿ ಬಟ್ ಆಲ್ಮೋಸ್ಟ್ ಮಾತಾಕುಲ್ಲ ಸೇಮ್ ಕ್ವೆಶ್ಚನೇ ಕೇಂದೇರು. ಸೊ ಐಡ್ ದುಂಬು ನಿಕ್ಲೆಗ್ ಒಂಜಿ ವಿಷಯ ಪಂಡ್ರಡು ದಾದ ಪಂಡ ಎನ್ನ ಅವ್ರಿ ಫ್ರೆಂಡ್ ಉಲ್ಲೆ ಮ್ಯಾಂಗ್ಳೂರುಡು. ಸೊ ನಿಕುಲ್ ಕುಡ್ಲದ ಕುಲ್ಲೆತ. ಸೊ ಮ್ಯಾಂಗ್ಳೂರುಡೆ ಆಯಲ ಕುಡ್ಲದಾಯನೆ ಕುಡ್ಲಡೋರಿ ಫ್ರೆಂಡ್ ಉಲ್ಲೆ ಆಯನ ಪುದ ಶ್ರುತನ್ ಪಂದದು. ಸೊ ನಿಕ್ಲೆಗೆ ಆಯನ ಅಕೌಂಟನ್ನು ಎನ್ನ ಡಿಸ್ಕ್ರಿಪ್ಷನ್ ಮೆನ್ಷನ್ ಮಾಡ್ತಿಪ್ಪೆ. ಸೊ ನಿಕುಲ್ ನೆಟ್ಲ ತೂಲಿ ಈ ಒಂದು ಆಯನ ಅಕೌಂಟು ನಿಕ್ಲೆಗ್ ದಾಲ MC ಐ ಮೀನ್ ಆಂಕರಿಂಗ್ ದಾಲ ಮಲ್ಪೂರು ಪಂದಿತ್ತಿನ ಲೈಕ್ ಮೆಹಂದಿ ಆರ್ ಒವ್ವೇ ಫಂಕ್ಷನ್ಗೆ ಆವಡ ನಿಕುಲ್ ಆಯನ್ ಕಾಂಟ್ಯಾಕ್ಟ್ ಮಲ್ಪೋಲಿ ಮಸ್ತ್ ಶೋ ಕುಡ್ ತುಳು ಪಾತಿರ್ವೆ ದಪಣ ಜಾಸ್ತಿ ಪ್ರಿಫರ್ ಮಲ್ಪುನು ತುಳು ಆ್ಯಂಕರಿಂಗ್ ಬಕ್ಕ ಕನ್ನಡ ಕಂಪೇರ್ ಮಲ್ತಿನ ತುಳು ಆ್ಯಂಕರಿಂಗ್ ಶೋಕ್ ಮಲ್ಪೆ ದಪಣ ಆಯನ ತುಳು ಮಸ್ತ್ ನೀಟ್ ಆದ ಶೋಕುಂಡು ನಿಕ್ಲೆಗ ಮಿನಿ ಲೈಕ್ ನಮ್ಮ ಹೊಸ ಪ್ರತಿಭೆಲೆಗೆ ದಾಲ ಅವಕಾಶ ಕೊರಡು ಬಂದಿತ್ತನ ನಿಕುಲ್ ಆಯನ್ ಕಾಂಟ್ಯಾಕ್ಟ್ ಮಲ್ಪೋಲಿ ಒಂದು ದಾಲ ಪ್ರಮೋಷನ್ ವಿಡಿಯೋ ಆತ್ತು ದಪಣ ನಮ್ಮ ತುಳುನಾಡ್ದಕ್ಲೆಗ ನಮ್ಮನೇ ಸಪೋರ್ಟ್ ಕೊರೋಡು. ಸೊ ಎನ್ನ ಫ್ರೆಂಡ್ ಪಂದದಾಲ ಅತ್ತು ಯಾನ್ ಇಂಚೆನೆ ಆಯ್ನತ್ ಇಂಕೆ ಅಕೌಂಟ್ ಎಷ್ಟು ಆಪುಂಡು ಅತ್ ಯಾನ್ ಇನ್ಸ್ಟಾಗ್ರಾಮ್ ಏನೆಲ್ಲ ತೂಯೆ ನನೊಂಜಿ ಯಾನ್ ಅಕೌಂಟ್ ಬಗ್ಗೆ ಎಲ್ಲ ಪಾತೆರೊಂಡು. ಸೊ ಅವೇನು ಯಾನ್ ನಿಕ್ಲೆಗ್ ನೆಕ್ಸ್ಟ್ ಪನ್ಪೆ ಅಕೌಂಟು ದಾದ ಪಂದದ್ದು ಹೆಂಗೆ ಇನ್ಸ್ಟಾಗ್ರಾಮ್ ಓಲ ಹೆಂಗಲ್ಲ ತುಳುನಾಡ್ದಕ್ಕೂ ಓಲ ದಾಲ ಕ್ರಿಯೇಟಿವ್ ಆದ ಮಲ್ತೊಂದು ಲೇರತ್ತು ದಾಲ ಹೆಂಗೆ ಇಷ್ಟ ಅಂಡ ಯಾನ್ ಅವೇನೆ ಎನ್ನ ಯೂಟ್ಯೂಬ್ ಚಾನಲ್ಡ್ ಅಕ್ಕನ ಬಗ್ಗೆ ಪನ್ಪೆ. ಸೊ ಒಂದು ದಾಲ ಪ್ರಮೋಷನ್ ವಿಡಿಯೋ ಅತ್ತು ಪಣ ಹೆಂಗೆ ಇಷ್ಟ ಅಂಡ್ ಸೊ ಯಾನ್ ನಿಕ್ಲೆ ಪನೊಂದುಲೆ ಪಣ ಇಂಚ ಜನ ಉಲ್ಲೇರೆ ನಿಕುಲ್ ಅಕ್ಲೇನ್ ಕಾಂಟ್ಯಾಕ್ಟ್ ಮಲ್ಪೋಲಿ ಅಂತ ಪಂದದ್ದು. ಫಸ್ಟ್ ಕ್ವೆಶ್ಚನ್ ಬತ್ತದು ರೋನಿ 8288 ಪಂದದಕ್ಕೆ ಎಂದೇರು ವಾಟ್ ಆರ್ ಯು ಸ್ಟಡಿಂಗ್ ಪಂದದ್ದು. ಸೊ ಯಾನ್ ಕಲ್ತೊಂದಿಪ್ಪುನು ಫಸ್ಟ್ ಇಯರ್ MA ಡೆವಲಪ್ಮೆಂಟ್ ಪಣ ಪೋಸ್ಟ್ ಗ್ರ್ಯಾಜುಯೇಷನ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ಕ್ವೆಶ್ಚನ್ ಬತ್ತದು ಸೂರಿ _2318 ಪಂದದ್ದು ನೀವು ಯಾಕೆ ಮಂಗಳೂರಿಂದ ಹೋದದ್ದು ಇಲ್ಲೇ ಓದ್ಬೋದಿತ್ತಲ್ಲ ಯಾಕೆ ಹೋದ್ರಿ ಪಂದದ್ದು. ಸೊ ನಾನು ಹೋಗಿದ್ದ ವಿಷಯ ಏನಂತ ಹೇಳಿದರೆ ನಾನು ಒಂದು ಎಕ್ಸಾಮ್ ಬರೆದೆ ಮಂಗಳೂರು ಒಂದು ಈ ಕಾಲೇಜಿಗೆ ಎಕ್ಸಾಮ್ ಬರೆದೆ. ಸೊ ಅದರಲ್ಲಿ ಸೆಲೆಕ್ಟ್ ಆದೆ. ಆಮೇಲೆ ಸೆಲೆಕ್ಟ್ ಆಗಿದ್ಮೇಲೆ ನನಗೆ 100% ಸ್ಕಾಲರ್ಶಿಪ್ ಆಯಿತು. ಅಂದರೆ ಎಜುಕೇಷನ್ ಫ್ರೀ ಆಯಿತು ನನಗೆ. ಎಕ್ಸಾಮ್ ಬರೆದು ಎಕ್ಸಾಮಲ್ಲಿ ಸೆಲೆಕ್ಟ್ ಆಗಿ ಇಂಟರ್ವ್ಯೂ ಪಾಸ್ ಆಗಿ ಆಮೇಲೆ ನನಗೆ ಈ ಕಾಲೇಜ್ ಸಿಕ್ಕಿದ್ದು. ಸೊ ನನಗೆ ಮಾಸ್ಟರ್ ಡಿಗ್ರಿ ಹೇಗೂ ಮಾಡಬೇಕಿತ್ತು. ಅಂದರೆ ಅಕಸ್ಮಾತ್ ಈ ಕಾಲೇಜ್ ಸಿಕ್ಕಿದ್ರೆ ನಾನು ಹೇಗೂ ಫ್ರೀ ಆಗುತ್ತಲ್ಲ, ಹಾಗಾಗಿ ಅಲ್ಲಿ ನನಗೆ ಯಾವ ಕಾಲೇಜಲ್ಲೂ ಫ್ರೀ ಸೀಟ್ ಸಿಗಲಿಲ್ಲ. ಫ್ರೀ ಸೀಟ್ ಸಿಗೋದು ಇಲ್ಲ, ಯಾಕಂದರೆ ಅಲ್ಲಿ ಮಿನಿಮಮ್ ಹೇಳಿದ್ರು ಕಟ್ಟಲಿಕ್ಕೆ ಇರ್ತದೆ ಅಮೌಂಟು. ಸೊ ನನಗೆ ಈ ಕಾಲೇಜಲ್ಲಿ ಫ್ರೀ ಸೀಟ್ ಆಗಿದ್ದರಿಂದ ಸ್ವಲ್ಪ ಫ್ಯಾಮಿಲಿನ ಸಹ ನೋಡ್ಕೋಬೇಕಲ್ಲ ನಾನು, ಫ್ಯಾಮಿಲಿ ಅವರು ಎಷ್ಟು ಕೊಡ್ತಾರೆ ಏನು ಕೊಡ್ತಾರೆ ಅಂತ. ಸೊ ಇಲ್ಲಿ ಫ್ರೀ ಸೀಟ್ ಆಗಿದ್ದರಿಂದ ನಾನು ಇಲ್ಲಿಗೆ ಬಂದಿದ್ದು, ಮಂಗಳೂರಿಂದ ಬ್ಯಾಂಗ್ಳೂರಿಗೆ ಬಂದಿದ್ದು. ನೆಕ್ಸ್ಟ್ ಕ್ವೆಶ್ಚನ್ ಬತ್ತದು ರಕ್ಷಿತ್ 1481 ಪಂದದ್ದು ಕೇಂದ್ರ ಸಿಸ್ಟರ್ ನಿಮ್ಮ ಊರು ಯಾವುದು ಅಂದು. ಸೊ ನನ್ನ ಊರು ಬಂದುಬಿಟ್ಟು ಮಂಗಳೂರಲ್ಲಿ ಮುಲ್ಕಿಯಲ್ಲಿ ಇರೋದು ನಾನು. ನೆಕ್ಸ್ಟ್ ಕ್ವೆಶ್ಚನ್ ಬರ್ತದೆ ಕಾರ್ತಿ ಪೂಜಾರಿ ಅಂತ ಪಂದದ್ದು ನಿಮಗೆ ಲವ್ ಉಂಟಾ ಅಂತ ಪಂದದ್ದು. ಸೊ ಕಾರ್ತಿ ಪೂಜಾರಿ ಅವರೇ ಎಂಕ್ ಲವ್ ಉಂಡಾ ಇಜ್ಜ ಅಂತ ಪಂದದ್ದು ಎನ್ನ ಮದುವೆದ ಟೈಮ್ ಹೊಡಿ ಯಾನಿರಗೆ ಪನ್ಪೆ. ಸೊ ಅವಾಗ ಇತ್ತು ಓಲಿ ಯಾನಿರಗೆ ಇನ್ವಿಟೇಷನ್ ಕೊರ್ಪೆ ಮದ್ಮದಾನಿ. ಸೊ ಈ ರಪ್ಪಾಗ ತೂಲಿ ಎಂಕ್ ಎನ್ನ ಲವರ್ ಏರು ಅತಿ ಯಾನ್ ರಿಜಿಸ್ಟರ್ ಲವ್ ಮ್ಯಾರೇಜ್ ಆವಂದಿಪ್ಪುನ ಅತ್ ಲವ್ ಕಮ್ಸ್ ಅರೇಂಜ್ ಮ್ಯಾರೇಜ್ ಆವಂದಿಪ್ಪುನ ಅತ್ ಅರೇಂಜ್ ಮ್ಯಾರೇಜ್ ಆವಂದಿಲ್ಲ ಅಂತಂದ್ರೆ ಒಂದು 3 ವರ್ಷ ಕಾಪುಲೆ 3 ವರ್ಷ ಐಡ್ದು ಜಾಸ್ತಿ ಪುಡ್ಚು ಇರಗೆ ಗೊತ್ತಾವು ಗೊತ್ತಾಂಡೆ. ಬ್ಲ್ಯಾಕ್ ಪ್ಯಾಂಥರ್ ಪಂದಿದ್ದು ಕೇಂದಿನಿ ಇರೆಗ್ ಮದಿಮೆ ಆಪುನ ಆನ್ ಎಂಚೆಪ್ಪೋಡು ಎಂಗ್ ಮದಿಮೆ ಆಪುನ ಆನ್
ಇಂಚೆ ಇಪ್ಪೋಡು ಪಂದಾಲೆ ಇಜ್ಜಿ ಏನನ್ನು ತಾಂಕೊಡು ಎನ್ನ ಫ್ಯಾಮಿಲಿ ದಕ್ಕಲೇನು ತಾಂಕೊಡು ಆಯನ ಫ್ಯಾಮಿಲಿ ದಕ್ಕಲೇನು ತಾಂಕೊಡು. ಸೊ ರಡ್ಡು ಫ್ಯಾಮಿಲಿಲ್ಲ ಎಡ್ಡೆಡ್ ತಾಂಕೊಡು ಬೊಕ ಎನ್ನಲ್ಲ ಆತೆ ಎಡ್ಡೆಡ್ ತೂಂಡ ಯಾವು ಬೆತ್ತದಾಲ ಬೊಚ್ಚಿ ಮಾತ್ರ ಬೇಲೆ ಪೋಂದಿಪ್ಪುಡು ಆಯ್ ಜಾಸ್ತಿ ಬೆನ್ಪಿನದಲ್ಲ ಬೊಚ್ಚಿ ಯಾನೇ ಬೆನ್ಪೆ ಬೋಡಂಡ ಆಂಡಲ ಒಂಜಿ ಒಂಜಿ ಮಟ್ಟಿಗೆ ಎಂಕ್ಲೇನು ಮೂಜಿ ಫ್ಯಾಮಿಲಿ ಐ ಮೀನ್ ಮೂಜಿ ಫ್ಯಾಮಿಲಿ ಪಣ ಯಾನು ಆಯೆ ಅಪ್ಪಣ ಎಂಕಲ್ನ ಫ್ಯಾಮಿಲಿ ಆಯನ ಪಪ್ಪಮ್ಮ ಎನ್ನ ಫ್ಯಾಮಿಲಿ ಶೋ ಕೂಡ ಎಡ್ಡೆಡು ರೆಸ್ಪೆಕ್ಟ್ ಕೊರೊಂದಿತ್ತನ ಯಾವು ಎಂಕ್ಲೆ ಮಾತಾಕ್ಲಿಲ್ಲ ಬೆತ್ತದಲ್ಲ ಬೊಚ್ಚಿ ಮಸ್ತ್ ಜನ ಎಂಕ್ ಲವ್ ಉಂಡೆ ಇರೆಗ್ ಪಂದದಕ್ಕೆ ಎಂದೇರು. ಸೊ ಯಾನ್ ಮಾತಾಕ್ಲಿಲ್ಲ ಒಂಜೆ ಪನ್ಪಿನಿ ಇಂಕ್ ಲವ್ ಉಂಡ ಇಜ್ಜ ಅಂತ ಪಂದದು ನಿಕ್ಕುಲೆ ನಾನು ಫಾಲೋ ಮಲ್ತೊಂದಿಪ್ಪುಲೆ ಅಪ್ಪಾಗ ನಿಕ್ಲೆ ಗೊತ್ತಾಪುನು ಒಂಜಿ 2 years 3 years ಯಾನ್ ಅರೇಂಜ್ ಮ್ಯಾರೇಜ್ ಆವೊಂದುಲ್ಲೇನ ಆತು ಲವ್ ಕಮ್ಸ್ ಅರೇಂಜ್ ಮ್ಯಾರೇಜ್ ಆವೊಂದುಲ್ಲೇನ ಅಂತ ಪಂದದು ನಿಕ್ಲೆ ಗೊತ್ತಾಪುನು. ಸೊ ಅದಂಟ ಇಂಕ್ ಲವ್ ಇಪ್ಪಡೆ ಇಪ್ಪಂದು ಎಪ್ಪಡು ಅವು ಸೀಕ್ರೆಟ್ ಅದೇ ಇಪ್ಪೋಡು ಲವ್ ಇತ್ತಿನಲ್ಲ ಪರ್ಮನೆಂಟ್ ನಮ್ಮುಟ್ಟ ನಮ್ಮ ಪಂಡ್ರ ಬಲ್ಯಾತ. ಸೊ ಲವ್ ಇಜ್ಜಿರಲ್ಲ ಎನ್ನ ಏರ್ ಬಂದದ್ದು ನಿಕ್ಲೆಗೆ ಅಪ್ಪ ಗೊತ್ತಾಪುಂಡ ಸರಿನೇ. ಸೊ ಮನೀಷಾ ಗೋಬು ಪಂದದ್ದು ಕೇಂದಿನಿ ಇರೆಗ್ ಅರೇಂಜ್ ಮ್ಯಾರೇಜ್ ಆವೊಡೊಂದುಲ್ಲಾರ ಅತ್ತು ಲವ್ ಮ್ಯಾರೇಜ್ ಆವೊಡೊಂದುಲ್ಲಾರ ಅನ್ಪಂದು. ಸೊ ಯಾನ್ ಎಂಕ್ ಅವೆ ಪಂಡ ಯಾನು ಬಟ್ ಎಂಕ್ ಅಕಸ್ಮಾತ್ ಮೀನ್ ಫ್ಯೂಚರ್ ಲವ್ ಆಂಡ ಅಕ್ ಇತ್ತೇನೆ ಎನ್ನ ಆಣ್ ಉಲ್ಲೆ ಆತಾ ಇಲ್ಲದಕ್ಕೂ ಮೀನಿ ಓಕೆ ಪಂಡ ಲವ್ ಕಮ್ಸ್ ಅರೇಂಜ್ ಮ್ಯಾರೇಜ್ ಇಂಕ್ ದುಂಬುಡ್ಲ ಅರ್ಥ ಇಷ್ಟ ಐತಿ ಪಂಡ ಫ್ಯಾಮಿಲಿ ಒತ್ತೊಂದಿ ಬಕ್ಕನೆ ಲವ್ ಐ ಮೀನ್ ಮ್ಯಾರೇಜ್ ಆವಡು ಪಂದುಪ್ಪುನು. ಸೊ ಇಂಕ್ ಲವ್ ಆಂಡಲ್ಲ ಅತ್ತೆ ಎನ್ನ ಇತ್ತದ ಆಣುಪ್ಪುನ ಆಂಡಲ್ಲ ಲವ್ ಕಮ್ಸ್ ಅರೇಂಜ್ ಮ್ಯಾರೇಜ್ ಯಾನ್ ಪ್ರಿಫರ್ ಮಲ್ಪುನ ಇಪ್ಪಲ್ಲ ಲವ್ ಕಮ್ಸ್ ಅರೇಂಜ್ ಮ್ಯಾರೇಜ್ ಲವ್ ಮಲ್ತದ ಬಕ್ಕ ಅರೇಂಜ್ ಮ್ಯಾರೇಜ್ ಅಪ್ಪ ಅಕಸ್ಮಾತ್ ಎಂಗೆಲ್ಲ ಇಲ್ಲಾಡ ಅರೇಂಜ್ ಮ್ಯಾರೇಜ್ ಆಂಡಲ್ಲ ಆಯನ್ ಸುರುಕ್ ಲವ್ ಮಲ್ಪ ಬಕ್ಕ ಮದ್ಮಪ್ಪ. ಇನ್ನೋಸೆಂಟ್ ಸೋಲ್ ಪಂದದ್ದು ಇರ್ನ ಏಜ್ ಆ್ಯಂಡ್ ಸ್ಟಡಿ ದಾದ ಮಲ್ಪುನು. ಸೊ ಎನ್ನ ಏಜ್ ಬತ್ತದ್ದು 21 ಸ್ಟಡಿ ಯಾನವ್ವೆ MA ಡೆವಲಪ್ಮೆಂಟ್ ಮಲ್ತೊಂದುಲ್ಲೆ ಪೋಸ್ಟ್ ಗ್ರ್ಯಾಜುಯೇಷನ್. ರಾಹುಲ್ ಗಾಯಕ್ವಾದ್ 87 ಪಂದದ್ದು ಕೇಂದಿನಿ ಇರ್ನ ಈರ್ ಅಮ್ಮೇರ್ನ ಮಗಲ ಅವ್ರ ಅಪ್ಪೆನ ಮಗಲ ಅಂತ ಪಂದು ಕೇಂದೇರು. ನಿಜವಾದ ಪನ್ನೋಡಣ ಯಾನ್ ಅಮ್ಮೇರ್ನ ಮಗಲು ಜಾಸ್ತಿ ಅಟ್ಯಾಚ್ಮೆಂಟ್ ಇಪ್ಪುನು ಪಪ್ಪಡ ಅವು ಪನ್ಪೆರತ ಆಲ್ಮೋಸ್ಟ್ ಮಲ್ಲ ಜೋಕುಲು ಬಕ ಪೊನ್ನುಲಾದಿತ್ತಿನ ಪಪ್ಪನೊಟ್ಟಿಗೆ ಆರು ಏತೇ ಇಂಕ ನೇಂಡಲ್ಲ ಆರ್ನೊಟ್ಟಿಗೆ ಏತೇ ಲಡಾಯಿ ಆಂಡಲ್ಲ ಯಾನ್ ಬ್ಯಾಂಗ್ಳೂರ್ ಇತ್ತೆಲ್ಲ ಪನೊಂದುಲ್ಲೆ ಯಾನಡೆ ಬರ್ಪೆ ಪಂದದ್ದು ಬಿಕಾಸ್ ಆರ್ನೊಟ್ಟಿಗೆ ದಿನಾಲ ಲಡಾಯಿ ಮಲ್ತೊಂದಿತ್ತೆ ಇಂಕು ಲಡಾಯಿ ಮಲ್ತೊಂದಿತ್ತಿನ ಒಂಜಿ ದಿನ ಇಜ್ಜಿ. ಸೊ ನಿಕ್ಲೆಗೆ ಯಾನಾರ್ನ ಸ್ಟೋರಿ ಪನ್ಪೆ ಒಂಜಿ ದಿನ ಬಟ್ ಇತ್ತೆ ಒಂಜಿ ಲೈಟ್ ಪನ್ಪೆ ಎಂಚ ಪಂಡ ಇಂಕು 2 ಜನ ಲಡಾಯಿ ಮಲ್ಪುನೆ ಅವ ಲಡಾಯಿ ಮಲ್ತಿ ಬಕ್ಕ ಎನ್ನಡ ಪಾತೆರುಜುನು ಯಾನ್ ಎರಡ ಪಾತೆರುಜುನು ಎಂಚ ಲಡಾಯಿ ಮಲ್ಪ ಮಾಡ ಯಾನ್ ಬುಲ್ತುದು ಎಂಕು ಬೊರ್ಚಿ ಇಲ್ಲನೆ ಬೊರ್ಚಿ ಅಮ್ಮ ಪೋಪೆ ಪನ್ಪಿನ ಮುಟ್ಟ ಅಮ್ಮ ಪಂಡ ಬ್ಯಾಂಗ್ಳೂರ್ ಪುನದ ಅಮ್ಮ ಕಾಲ್ ಮಲ್ತಿ ಅಮ್ಮ ಪನ್ಪಿನಿ ಯಾನ್ ಲಿಪ್ಪುಜ್ಜಿ ಎಂಗೊತ್ತುಜ್ಜಿ ಯಾನ್ ಬರ್ಪೆ ನಮ್ಮ ಪನ್ಪಿನಿ ನಾನು ಒಂಜಿ 2 ತಿಂಗಳು ಸೈಸೋದು ಕೊಲ್ಲುಲ ಯಾನ್ ಬುಲ್ಪುನು ಮತಂಡು ಬುಲ್ತೊಂದಾರೆ ನಿಂಚ ತೋರಂಡು ತೂರಾಗ ಆರ್ ತೆಲ್ಪೇರ ಯಾನ್ಲ ಜೋಡ್ ತೆಲ್ಪುನಪ್ಪ ಅಡೇಕ್ ಸಮಾಧಾನ ಆಣೆಕಲ್ಲ ಇಜಿನೂ ಇಪ್ಪುಂಡು 2 ದಿನ ಪಾತೆರ್ನೇಜ್ ಮನದ ನಿಂಗೆ ಬಸ್ಸಿಗೆ ಕಾಸ್ಕೆ ನೋಡತ್ತಾ ಅಪ್ಪಗೆ ದಾದ ಮಲ್ಪುನು ಇಂಚದದು ಹಂಗೆ ಕಾಸು ಬೋಡು ಬಸ್ಸಕ್ಕೆ ಅದು ಅನ್ಪಿನಿ ಅವರು ಬೆಚ್ಚೋಡು ಹೊರವರು ಕೊರ್ಪಿನೇಜು ಹೊರವರು ಕೊರ್ಪೇರು ಅಂಚ ಮತ್ತೆ ಹೆಂಗಲ್ಲ ಐ ಮೀನ್ ರಿಲೇಷನ್ಶಿಪ್ ಹೆಂಗಲ್ಲ ಅಂಚಂಡು. ಸೊ ಆತೆ ಕ್ಲೋಸ್ ಇಲ್ಲ ಹೆಂಗೆ 2 ಜನ ಇವನ್ ಅಮ್ಮಡಲ್ಲ ಆತೆ ಕ್ಲೋಸ್ ಇಲ್ಲ ಬಟ್ ಯಾನ್ ಜಾಸ್ತಿ ಪಪ್ಪನ ಮಗನೇ. ಹಾಂ ಸ್ಟ್ರೇಟ್ನಿಂಗ್ ಮಲ್ಪಾಯಿನೆಗ್ ರಿಗ್ರೆಟ್ ಆಪುಂಡ ಪಂದದ್ದು ರಾಹುಲ್ ಗಾಯಕ್ ಆರೆಕೇಂದಿನಿ. ಸೊ ಸ್ಟ್ರೇಟ್ನಿಂಗ್ ಮಲ್ತಿನೇಕ್ ಓರೋರ ಫೀಲ್ ಆಪುಂಡು ಹೇರ್ ಫಾಲ್ ಆನಾಗ ದೆಪಂಡ ಫಸ್ಟ್ ಸ್ಟ್ರೇಟ್ನಿಂಗ್ ಇಂಕ ದಾಲ ಹೇರ್ ಫಾಲ್ ಆದಿತ್ತಿಜಿ ಬಟ್ ಸೆಕೆಂಡ್ ಸ್ಟ್ರೇಟ್ನಿಂಗ್ ಮಸ್ತ್ ಹೇರ್ ಫಾಲ್ ಆಂಡ್ ನೆಟ್ಟ ಮತ್ತು ಹೇರ್ ಪೋದಿತ್ತು ಇಂಕ. ಸೊ ಓರೋರ ಫೀಲ್ ಆಪುಂಡು ಓರೋರ ಈ ಕರ್ಲ್ಸ್ ಇಂತುನದಾದ ಪಂಗ ಬರ್ತಾರೆ ಪಂಗ ಅಪ್ಪಾಗೆ ಹೆಂಗೆ ಫೀಲ್ ಆಪುಂಡು ಬೊಡ್ಚಿ ಸ್ಟ್ರೇಟ್ನಿಂಗೇ ಇಪ್ಪಡು ಈ ಕರ್ಲ್ಸ್ ಬೊಡ್ಚಿ ಅಂತ ಪಂದಿದ್ದು ಬಟ್ ಕಂಪೇರ್ ಮಾಡ್ತಿದ್ರೆ ಸ್ಟ್ರೇಟ್ನಿಂಗ್ ಹಿಡ್ದು ಕರ್ಲ್ಸೇ ಶೋಕು ದೆಪಂಡ ಮಾತಾಕ್ಲೆಗ್ಲ ಕರ್ಲ್ಸ್ ತಿಕ್ಕುಜಿ. ಸೊ ಸ್ಟ್ರೇಟ್ನಿಂಗ್ ಏರ್ ಬೋರ್ಡ್ ಅಂಡಲ್ಲ ಮಲ್ಪವಲ್ಲಿ ಕರ್ಲ್ಸಿಗೆ ಅವೇ ಆತೆ ಕಾಸ್ಟ್ಲಿ ಉಂಡು. ಸೊ ನೆಕ್ಸ್ಟ್ ಬತ್ತದ್ದು ಶ್ರವಣ್ ಕೊಟ್ಟಾರಿ ಪಂದದ್ದು ಇರ್ನ ಫೇವ್ರೆಟ್ ಸ್ಯಾಂಡಲ್ವುಡ್ ಆ್ಯಕ್ಟರ್ ಬಕ್ಕ ಆ್ಯಕ್ಟ್ರೆಸ್ ಏರು ಅಂತ ಪಂದಕ್ಕೆ ಎಂದೇರು ಎಂಕ್ ಸ್ಯಾಂಡಲ್ವುಡ್ ಆತದಾಲ ಲೈಕ್ ಇಜ್ಜಿ ಬಿಕಾಸ್ ಯಾನ್ ಮಾತಾಕಲ್ಲ ಮೂವಿಲ ತುಪ್ಪ ಇವನ್ ಕಂಪೇರ್ ಮಲ್ತಂಡ ಓವೇ ಇಂಡಸ್ಟ್ರಿ ಇಟ್ಲ ಪಣ ಓವೇ ಅವಾರ್ಡ್ ಬಾಲಿವುಡ್ ಅವಾರ್ಡ್ ಓವೇ ಇಟ್ಲ ಇಂಕ ಫೇವ್ರೆಟ್ ಪಂದ ಆತದಾಲ ಇಜ್ಜಿ ಬಟ್ ರಕ್ಷಿತ್ ಶೆಟ್ಟಿ ಒಂತ ಇಷ್ಟ
ಬೊಕ್ಕ ಯಶ್ ಒಂತ ಇಷ್ಟ. ಸೊ ಹೀರೋಯಿನಿ ಪಂದ್ ಬತ್ತುಂಡ ಎಂಕ್ ದುಂಬುಡ್ದು ಜಾಪಣ ಜಾಸ್ತಿ ರಚಿತಾ ರಾಮ್ ಇಷ್ಟ ಎತ್ತೀನಿ, ಬುಂಡ ರಾಧಿಕಾ ಆತದಾಲ ಇಷ್ಟ ಆಪುಜಿ ಯಾನ್ ಪಂಡ ಓವೇ ಮೂವಿ ಬತ್ತಿನ ಮಾತಲ್ಲ ತುಪ್ಪೆ ಆ್ಯಕ್ಟಿಂಗ್ ಅಕ್ಕಲ್ನ ಮುಕ್ಕಲ್ಲ ಪಂದದ ಅಂಚೆ ಇಷ್ಟ ಆಪುಜಿ. ಬಟ್ ತುಳುಟ್ ಆಂಡ ಉಳ್ಳೇರು, ತುಳುಟ್ ರೂಪೇಶ್ ಶೆಟ್ಟಿ ರೂಪೇಶ್ ಶೆಟ್ಟಿ ಪಂಡ ಮಸ್ತ್ ಇಷ್ಟ. ಅರ್ಜುನ್ ಕಾಪಿಕಾಡ್ಲ ಕಂಪೇರ್ ಮಾಡ್ತಂಡ ಇಂಕ್ ರೂಪೇಶ್ ಶೆಟ್ಟಿ ಮಸ್ತ್ ಇಷ್ಟ. ಅದನ್ನ ಫಸ್ಟ್ ಮೂವಿ ಬತ್ತಂಡತ, ಐ ಮೀನ್ ಫಸ್ಟ್ ಮೂವಿ ಆಯ್ತು ಸಾರಿ, ಯಾನ್ ಆ್ಯಕ್ಚುಲಿ ಯಾನ್ ತುಯಿನಿ ಫಸ್ಟ್ ಮೂವಿ ಇಪ್ಪು ಅದನ್ನ ಗಿರ್ಗಿಟ್ ಮೂವಿ ಬತ್ತಂಡತ್ತ. ಸೊ ಅಪ್ಪಾಗಡ್ದ ಇಂಕ್ ಮಸ್ತ್ ಸ್ಟಾರ್. ಪ್ರೀತು X99 ಪಂದದ ಇಂಕ್ ಪಂತೀನಿ, ಮೆನ್ಷನ್ ಮೀ ಆ್ಯಂಡ್ ಡೇರ್ ಯು ಟು ಟೆಲ್ ಯುವರ್ ಫಾಲೋವರ್ಸ್ ಟು ಫಾಲೋ ಮೀ. ಸೊ ಎಂಚ ಪಂಡ ಯಾನ್ ಎರೆಲ್ಲ ಎನ್ನ ಉಂದೆಟ್ ಫಾಲೋ ಮಲ್ಪಲೇನು ಪನ್ಪುಜಿ. ಅಕಸ್ಮಾತ್ ಈರು ಒವ್ವೇ ಒಂಜಿ ಇರೆಗ್ ಒವ್ವಾಂಡಲ ಒಂಜಿ ಟ್ಯಾಲೆಂಟ್ ಉಂಡು, ರೀಲ್ಸ್ ಮಲ್ಪುವರ ಅತ್ತು ಪೇಂಟ್ ಮಲ್ಪುನ ಅತ್ತು ದಾದನೆ ಅವಡೆ ಎಡ್ಡೆ ದಾಲ ಪಂದಿತ್ತನ ಯಾನ್ ಪನ್ಪುವೆ ಎನ್ನ ಫಾಲೋವರ್ಸ್ನ ಕ್ಲಿಕ್ ಫಾಲೋ ಮಲ್ಪಲೇನು ಪಂದಿದೆ. ಸೊ ಬಟ್ ಸ್ಟಿಲ್ ಎರೆಗ್ಲ ಫಾಲೋ ಮಲ್ಪರ ಬೋಡ್ತನ ಪ್ರೀತು X99 ಪಂದುಲ್ಲೇರತ್ತೆ ಆರೇನು ಫಾಲೋ ಮಲ್ಪಲೆ. ತೇಜು ಬಜಿಲ್ಕೆರೆ ಪಂದದ ಕೇಂದೇರು ಯು ಆರ್ ಫ್ರಮ್. ಸೊ ಯಾನ್ ಬತ್ತದು ಕುಡ್ಲದಾಲೆ, ಕುಡ್ಲಾಡು ಮುಲ್ಕಿದಾಲೆ, ಮುಲ್ಕಿ ಪಣ ಮೇನ್ ಕೊಲ್ನಾಡ್ದಾಲೆ. ಮಿಸ್ಟರ್ ಕಿಂಗ್ 12434 ಪಂದದ ಒಂದು ಕ್ವಶನ್ ಕೇಂದಿನಿ, ಇರ್ನ ಲೈಫ್ಡು ಖುಷಿತ ಟೈಮ್ ಬೊಕ್ಕ ಸ್ಯಾಡ್ ಟೈಮ್ ಪನ್ಪಿನವು. ಸೊ ಎನ್ನ ಲೈಫ್ದ ಖುಷಿತ ಟೈಮ್ ದಾದ ಪಂಡ ಎನ್ನ ಫ್ಯಾಮಿಲಿ ಎನ್ನೊಟ್ಟಿಗೆ ಎಡ್ಡೆಡಿಪ್ಪುನ ಪಣ ಎಂಕುಲು ದುಂಬು ಚೂರು ಮಸ್ತ್ ಇಲ್ಲಾಡು ಪಡ ಅವು ಎಂಗಲ ಫ್ಯಾಮಿಲಿ ಬಟ್ ಸ್ಟಿಲ್ ಯಾನ್ ಪನ್ಪಿನ ಪಂಡ ಎಂಕ್ ಅವೇ ಖುಷಿತ ವಿಷಯದಾದ ಪಂಡ ಎಂಕುಲಿತ್ತೆ ಮಾತಕ್ಕುಲ್ಲ ಎಡ್ಡೆಡು ಪಾತಿರೊಂದು ಪತ್ತೊಂದಿಪ್ಪುನ. ಸ್ಯಾಡ್ ಟೈಮ್ ದಾದ ಪಂಡ ಒಂಜಿ ಟೈಮ್ಡ್ ಎಂಕಲ್ನ ಫ್ಯಾಮಿಲಿಡ್ ಅವೇ ಮಸ್ತ್ ಲಡೆ ಯಾವ್ದು ಅವೇ ಲೈಫ್, ಐ ಮೀನ್ ಎನ್ನ ಲೈಫ್ ಸ್ಯಾಡ್ ಟೈಮ್ ಎಂಕುಲು ಸಮಟ್ ಪಾತೆರೊಂದಿಜ್ಜಾಂಡ್ ಎಂಕುಲ ಅಮ್ಮಗ್ಲ ಜಾಸ್ತಿ ಆವೊಂದಿತ್ತಜಿ. ಬಟ್ ಇತ್ತೆ ಎಂಕುಲು 4 ಜನಲ ಯಾನ್ ಪಪ್ಪ ಮೆಗ್ದಿ ಅಮ್ಮ 4 ಜನಲ ಎಡ್ಡೆಡುಲ್ಲ, ಅವೇ ಖುಷಿ ಅವೇ ಸ್ಯಾಡ್. ಒಂಜಿ ಟೈಮ್ಡ್ ಎಂಕ್ಲಿಗ್ ಆವೊಂದಿಜ್ಜಾಂಡ್ ಬಟ್ ಇತ್ತೆ ಎಂಕುಲು ಎಡ್ಡೆಡುಲ್ಲ, ಅವೇ ಖುಷಿತ ವಿಷಯ. ಗಣೇಶ್ ಪೂಜಾರಿ ಕೇಂದೇರು ಅಮ್ಮೇರು ಎಂಚೊಲ್ಲೇರಂದು ಆರೇಗ್ ದಾನೆ ಆರು ಮಸ್ತ್ ಎಡ್ಡೆಡುಲ್ಲೇರು. ಬಟ್ ಒರಿಯೇ ಇಪ್ಪುನೇದಾದ್ರೆ ಸಮ್ಟೈಮ್ಸ್ ಎಂಕಲ ಫೀಲ್ ಆಪುಂಡು, ಅರೆಗ್ಲ ಲೋನ್ಲಿನೆಸ್ ಪಂದು ಫೀಲ್ ಆಪುಂಡೆ ಪಕ್ಕ ಆಪುಂಡು. ಬಟ್ ಎನ್ನ ಪುಚ್ಚ ನಾಯಿ ಯಾರನೊಟ್ಟಿಗೆ ಇಪ್ಪುನೇದಾದ್ರೆ ಅರೆಗ್ ದಾಲ ಅಂಚಾವಂದು. ಮಿಸ್ ದೀಪ್ಸ್ ಪಂದದ ಪಂತೀನಿ ಅಕ್ಕ ಇರ್ನ ಅಮ್ಮ ಅಪ್ಪನ ಫೋಟೋ ತೋಪಾಲೆ ಇರ್ನ ಏಜ್ ಎತ್ತು ಇರ್ ದಾಯ್ತ ಕಲ್ಪುನು ಇರ್ನ ಇಲ್ಲೋಳು. ಸೊ ಉಂದು ಎನ್ನ ಪಪ್ಪ ಅಮ್ಮ ಮೆಗ್ದಿ ಉಂದು ಎಂಗಲ ಫ್ಯಾಮಿಲಿ ಫೋಟೋ. ಆ್ಯಂಡ್ ಯಾನ್ ಎನ್ನ ಏಜ್ ಬರ್ತದೆ 21, ಎನ್ನ ದಾಯ್ತ ಕಲ್ತೊಂದಿಪ್ಪುನ ಪಣ ಯಾನ್ MA ಡೆವಲಪ್ಮೆಂಟ್ ಮಲ್ತೊಂದುಲ್ಲೆ ಬ್ಯಾಂಗ್ಳೂರು. ಇರ್ನ ಇಲ್ಲೋಲು ಎನ್ನ ಇಲ್ಲು ಬರ್ತದೆ ಮುಲ್ಕಿ ಕೊಲ್ನಾಡ್. ಪ್ರಣವ್ 04 ಕೇಂದೇರು ಇರ್ನ ಮ್ಯಾರೇಜ್ ಏಪ ಪಂದದು ಎನ್ನ ಮ್ಯಾರೇಜ್ ಒಂಜಿ ಯಾನಿತ ಕಲ್ತೊಂದುಲ್ಲೆ ನಾನು ಒಂಜರ ವರ್ಷ ಕಲ್ತು ಮುಗಿಯೋಣ, ಒಂಜಿ ವರ್ಷ ಬೇಲೆ ಬೋರ್ಡ್ ಆಯ್ತಾ. ಸೊ ಮೇ ಬಿ 3-4 ಇಯರ್ಸ್ ಬಕ್ಕ ಇತ್ತೆ 21 ಪಂದ್ರೆ ಅಪುಜಿ ಆಫ್ಟರ್ 25 ಆಂಡಲ ಆವು. ಇಟ್ ಡಿಪೆಂಡ್ಸ್ ಆನ್ ದ ಆನನ ಫ್ಯಾಮಿಲಿ. ಅಕಸ್ಮಾತ್ ಎಂಗೆ ಡ್ಯಾನ್ ತಿಕ್ಕಡ ಅಕಲ್ನ ಇಲ್ಲದಕ್ಕೂ ಮಿನಿ ಬೇಗ ಮದ್ವೆ ಆವಡೋದು ಪಂಡ ಮಿನಿಮಮ್ 25 ಆಯ್ ಬಕ್ಕನೆ ಪಣ ಒಂಜಿ 4 ಇಯರ್ಸ್ ಬೋಪುಣು. ಸೊ ಮಿಸ್ಟರ್ ಅಕ್ಷಯ್ KMGR ಪಂದ್ರೆ ಪಂತೀನಿ ಈರಿರ್ನ ರಿಯಲ್ ಹೀರೋ ಅಪ್ಪನ ಒಟ್ಟು ವೀಡಿಯೋಸ್ ಮಲ್ತಿದ ಎಂಟರ್ಟೈನ್ಮೆಂಟ್ ಕೊರ್ಲೆಸಿಸ್ ಯಾನು ಮುಲ್ಪ ಇತ್ತಿದ್ದು ಎನ್ನ ಪಪ್ಪನೊಟ್ಟಿಗೆ ಎಂಚ ಸರಿ ಯಾನ್ ವೀಡಿಯೋ ಮಲ್ಪುನು ಆಪುಜಿ ಅವಾವನಿನ ಬೇಲೆ ಬಕ್ಕ ಯಾನ್ ಪೋದಿಪ್ಪುನೆ ಸ್ಯಾಟರ್ಡೆ ಸಂಡೇ ಅನ್ ಪೋಪಿನಿ ಆರ್ ಪಪ್ಪ ಬೇಲೆ ಪೋದು ಬರ್ನಾಗನೆ ಟಯರ್ಡ್ ಆದಿಪ್ಪುರೆ ಎನ್ನ ಪಪ್ಪ ಸ್ಯಾಟರ್ಡೆ ಅವಡು ಸಂಡೇ ಅವಡು ಇಲ್ಲಡ್ಕುಲ್ಲು ನಾರತ್ತೆ ಎಂಗೆ ತಿಕ್ಕೊಂದೇ ಇಜ್ಜರಾರು. ಸೊ ಯಾನ್ ಇಂಗೆ ತಿಕ್ಕುನ ಟೈಮ್ ಅರೆಗೆ ಅರ್ನೋಟಿಗೆ ಯಾನ್ ಟೈಮ್ ಸ್ಪೆಂಡ್ ಮಲ್ಪೋಡಾಪುಂಡು. ಸೊ ಅರೆ ಬಲೆ ರೀಲ್ಸ್ ಮಲ್ಪಲೆ ಪಂಡ ಈ ನೆಕ್ಕೆ ಬೈದಿನ ಅಂತ ಅನ್ಪಿರ ಓ ದೇವರೇ. ವರುಷಾ ಲವ್ ಪಂದದ ಒಂಜಿ ಪೇಜ್ ದಾಕುಲ್ಕೇಂದಿನಿ ಅಕ್ಕ ಇರೆಗೆ ಇರ್ಲ ಪ್ರಪೋಸ್ ಮಂತಿಜೇರ ಪ್ಲೀಸ್ ಪನ್ಲೆ ಅಕ್ಕ ಡೋಂಟ್ ಸ್ಕಿಪ್ ಅಕ್ಕು ಪ್ರಪೋಸಲ್ ಬೈದನೆಂಕ್. ಸುಧೀರ್ ಪ್ರಭು ಪಂದದ ಕೇಂದಿನಿ ನಿಮ್ಮ ಸೌಂದರ್ಯಕ್ಕೆ ಕಾರಣ ಏನು ಜಾಬ್ ಮಾಡ್ತಿದ್ದೀರಾ? ನನ್ನ ಸೌಂದರ್ಯಕ್ಕೆ ನಮ್ಮ ಅಮ್ಮ ಅಪ್ಪ ಕಾರಣ, ಯಾಕಂದರೆ ನನ್ನನ್ನು ಹುಟ್ಟಿಸಿದ್ದವರೇ ಇಷ್ಟು ಚೆನ್ನಾಗಿ ಹುಟ್ಟಿಸಿದ್ದಾರೆ. ಏನು ಜಾಬ್ ಮಾಡ್ತಿದ್ದೀರಾ? ನಾನು ಜಾಬ್ ಮಾಡ್ತಿಲ್ಲ, ನಾನು ಕಲಿತಾ ಇರೋದು ಇವಾಗ MA ಡೆವಲಪ್ಮೆಂಟ್. ಕೀರ್ತು ಇರೆಗ್ ಲವ್ ಉಂಡ ಯಾನ್ ಆಲ್ರೆಡಿ ಪಂತೆ. ಮಿಸ್ಟರ್ ಪ್ರೀತೇಶ್ RK ಕೇಂದಿನಿ ಸಿಂಗಲ ಇಜ್ಜಿ ಅಂದು
PAKKKACH ಕೇಂದಿನಿ ನಿಕ್ ಲವ್ ಉಂಡ ಅಂತ ಬಂದದ್ದು ಇಜ್ಜಿ ಉಂಡು ಪನ್ಪು ಜಿಯರೆಗ್ಲ ಇರ್ನ ಪೊಪ್ಪನೊಟ್ಟಿಗೆ ವೀಡಿಯೋ ಪಾಡ್ಲೆ ಪಂದದು ಕೀ 528 ಪಂತೆರು ತೂಕ ಟೈಮ್ ತಿಕ್ಕನಾಗಿ ಅನ್ ಪಪ್ಪನೊಟ್ಟಿಗೆ ವೀಡಿಯೋ ಮಲ್ತಿದ್ದು ಪಾಡ್ವೆ ಆ ರಕ್ಷು ಪಂದದ್ದು ಕೇಂದಿನಿ ಇರ್ನ ಈ ಲೈಫ್ ಏರೇನು ಜಾಸ್ತಿ ಲೈಕ್ ಮಲ್ಪೋಬಾಕ ಏರೇನು ಹೇಟ್ ಮಲ್ಪುವ ಪಂದದ್ದು ಸೊ ಮಸ್ತ್ ಮೋಕೆ ಮಲ್ಪುನು ಪಂಡ ಪಣ ಫ್ಯಾಮಿಲಿಯೇ ಫಸ್ಟ್ ಫ್ಯಾಮಿಲಿ ಐಟ್ಲ ಫ್ಯಾಮಿಲಿಡ್ ಪಪ್ಪ ಅಮ್ಮಲ್ಲ ಮೊಕ್ಕೆ ಮಲ್ಪ ಬಟ್ ಪಪ್ಪ ಒಂಜಿ ಪಪ್ಪ 100 ಇಜ್ಜಿ 600 ಎಂಕೆ ಪಲ ಲಡಾಯಿ ಅಪ್ಪುಡು 95 ಅಮ್ಮ ಒಂಜಿ 90 ಬಟ್ ಎನ್ನ ಮೆದ್ದಿ 90 ಅಲಂತೆ ಕಮ್ಮಿ ಎನ್ನ ಮೆದ್ದಿ ಅಂತ ಕಮ್ಮಿ ಅಲಂತೆ 50-60 ಇರ್ದಿಕ್ಕ ಎನ್ನ ಪಪ್ಪ ಅಮ್ಮನ ಬಕ್ಕ ನಿಕ್ಕುಲು ಎನ್ನರು ಮೋಲ್ದಾದ ಏಪಲ ಫ್ಯಾಮಿಲಿ ಅಂತ ಪನ್ಪ ನಿಜವಾದ ಪನ್ಪೆ ಎಂಕೆನ ಫ್ಯಾಮಿಲಿಯ ಫಸ್ಟ್ ಸೊ ದುಂಬ ಎಂಚನ ಇಪ್ಪು ಎಂಕನ ಲೈಫ್ ಬಟ್ ಇತ್ತೆ ಬಂದಾಗ ಹೊರೊರೆ ಇನ್ನೊಂದು ಫ್ಯಾಮಿಲಿಯೇ ಫಸ್ಟ್ ಬೋರ್ಡು ಫ್ಯಾಮಿಲಿಯೇ ಏಪಲ ಅಲ್ಲ ಬಕ್ಕ ಲಾಸ್ಟಿಗೆ ಬರ್ಪಿನಿ ದಪ್ಪಣ ಎನ್ನ ಫ್ಯಾಮಿಲಿ ನಿಜವಾದ್ಲ ಮಸ್ತ್ ಪಂಗ ಬತ್ತೇರು ಪಾಪ ಎಂಕೋಸ್ಕರ ಹಾನಾಕ್ಲಿಗೆ ಕೊಡ್ತೇನೆ ಅದು ಟಾರ್ಚರ್ ಅಕಲ್ಲ ಲೈಫ್ ಇಡಿ ಎಲ್ಲ ಕೊಡ್ದಿಪ್ಪ ಏರು ಯಾನ್ ಅವಡೆ ಎನ್ನ ಮೆಗ್ದೆ ಅವಡು ಮಸ್ತ್ ಅಕ್ಲೆ ಗುಂದ್ ಮಲ್ತಿಪ್ಪು ದಪ್ಪಣೆ ಆಲ್ಮೋಸ್ಟ್ ಮಾತ ಫ್ಯಾಮಿಲಿ ಲವ್ ಹ್ಯಾಪಿನಿ ಪಣ ಅಕಲ್ನ ಜೋಕುಲೆ ಮಸ್ತ್ ಟಾರ್ಚರ್ ಕೊಡ್ಪಿನ ಅವ ಟಾರ್ಚರ್ ಪಂದದ್ದು ಮಸ್ತ್ ಪ್ರಾಬ್ಲಮ್ ಕೊಡ್ಪೆ ಬಟ್ ಅವೇನು ಸಹಿಸೋನ್ಲ ಎಂಕಲ್ನ ಫ್ಯಾಮಿಲಿದಕ್ಕೂ ಎಂಕ್ಲೆಗೆ ಆತ್ ಮಲ್ಪೇರದ ಸೊ ಆ ಅಕ್ಕಲ್ನ ಎದುರು ದಾಲ ಇಪ್ಪುಜಿ ಎಕ್ಸಾಂಪಲ್ ಏನ ಪಪ್ಪ ಪಣ ಆರು ಮಸ್ತ್ ಭಂಗ ಮಲ್ಪೇರು ಆರು ಮಸ್ತ್ ಇಷ್ಟ ಸೊ ಹೇಟ್ ಮಲ್ಪುನು ಏರ್ ಪಂಡ ಒಂಜಿ ಎದುರೊಂಜಿ ಪಿರ ಒಂಜಿ ಪಾತಾಡ್ಬೇಡತ್ತ ಅಕ್ಲೇನು ಮಸ್ತ್ ಹೇಟ್ ಮಲ್ಪೇನು ಬಟ್ ದಾದ ಮಲ್ಪುನು ನಮಕೊರೋರು ಗೊತ್ತಿತ್ತನಲ್ಲ ನಮ್ಮ ಅಕ್ಕಲ್ನೊಟ್ಟಿಗೆ ಇಪ್ಪೋಡ ಹಾಕ್ಕೊಂಡು ಸೊ ಹೇಟ್ ಮಲ್ತನಲ್ಲ ಯಾನು ಕೆಲವ್ರು ಅಕ್ಕಲ್ನೊಟ್ಟಿಗೆ ಬಕ್ಕ ಎಂಕ್ದಾದ ಎನ್ನ ಲೈಫ್ ದಾದ ಪಿನ್ಬಣ ಯಾನು ಏರೇನು ಹೇಟ್ ಮಲ್ಪೇತುಲೆ ಅಕುಲೇ ಎಂಕ್ ಕ್ಲೋಸ್ ಆದ ಪೋಪೇದು ಎನ್ನ ಲೈಫ್ ಆಲ್ಮೋಸ್ಟ್ ಹಾತಿನೇ ಅಂಚ ಇಂಕ್ ಇಷ್ಟನೇ ಇಪ್ಪುಜ ಅಕುಲಿ ಯಾನು ಮುಂಚೆ ಟೈಮ್ ಅಕ್ಲೆ ನೇರೊಂದಿಪ್ಪೆ ಬಟ್ ಅಕುಲೇ ಎಂಕ್ ಫ್ರೆಂಡ್ ಆದ ಪೋಪೇರು ಎಂಚ ಬಂಡ ಅಕುಲೇ ಕ್ಲೋಸ್ ಆದ ಪೋಪೇರು ಐಕ್ ಮಸ್ತ್ ಎಕ್ಸಾಂಪಲ್ ಉಂಡು ಬಟ್ ಇತ್ತೆ ಯಾನು ಆಲ್ಮೋಸ್ಟ್ ಮಾತಾಕಲ್ನೊಟ್ಟಿಗೆ ಎಡ್ಡೆಡೆ ಉಳ್ಳೆ ಮಾತಾಕಲ್ನೊಟ್ಟಿಗೆ ತೆಲ್ತೊಂದು ಪತ್ತೊಂದೇ ಉಳ್ಳೆ ಹೇಟ್ ಬಂದದ್ದು ಯಾನಾದ ಮಲ್ಪರ ಪೋಪುಜಿ ಅಂಚ ಆಡಲ್ಲ ಹೊರಕ್ಕೆ ಪಾತಿರ್ದು ಪೋಪೆ ಬಟ್ ಕೆಲವರು ನಮ್ಮನ್ನು ಹೇಟ್ ಮಲ್ಪನಕಲ್ಲ ಇಪ್ಪೇರತ್ತೆ ಹರ್ಷಿ _20 ಕೇಂದಿನಿ ಯೂಟ್ಯೂಬುಡು ಕಾಸು ಆಪುಣ ಪಂದದ್ದು ಯೂಟ್ಯೂಬುಡು ಕಾಸವರೆಗ್ಲ ಪಂಡ ಇತಿತ್ ಅಕ್ಕಲ್ನ ಮೊನಿಟೈಸೇಷನ್ ಪಾಲಿಸಿ ಪಂದಿಪ್ಪುಂಡು ಪಂಡ 1K ಸಬ್ಸ್ಕ್ರೈಬರ್ಸ್ ಆವೋಡು 4K ಪಬ್ಲಿಕ್ ವಾಚ್ ಆಸ್ ಆವೋಡು ಪಂದದ್ದು ಸೊ ಎನ್ನ ಆತಾತಜಿ ಎನ್ನ ಹೊಸ ಚಾನಲ್ ಆಯ್ತು ಅಕಸ್ಮಾತ್ ಎಂಕ ಮಿನಿ ಫಸ್ಟ್ ಯೂಟ್ಯೂಬ್ ಕಾಸು ಬರ್ತನ ನಿಕಲ್ನೊಟ್ಟಿಗೆ ಅವೆಲ್ಲ ಪಾನೋನ್ವೆ ಸೊ ಫೈನಲಿ ಲಾಸ್ಟ್ ಬರ್ತದು ಎನ್ನಮ್ಮ ತೆಲ್ಕೆಲ ಬರ್ಕೊಂಡು ಲವ್ಲಿ ಸ್ವಾತಿ ಪಂದದು ಎನ್ನ ಅಮ್ಮ ಎನ್ನ ಮಾತೃಶ್ರೀ ಎಂಕ ಕ್ವಶನ್ ಅದಕ್ಕೆ ಏನು ನಿನ್ಗೆ ಗೊತ್ತೇ ನೀನು ಯಾರನ್ನಾದರೂ ಲವ್ ಮಾಡ್ತಿದ್ದೀಯಾ ನಿಜ ಆನ್ಸರ್ ಕೊಡಬೇಕು ಪಂದದು ಅವು ಕೋಪದ ಸಿಂಬಲ್ ಡಾತ ಅವೆನ್ ಪಾರ್ದು ಎನ್ನ ಅಮ್ಮ ಎಂಕ ಕೇಂದಿನಿ ಗೊತ್ತಾಡಾರೆಗ್ಲ ಎಂಕ್ ಲವ್ ಉಂಡು ಪಂದದು ಹಾಂ ಇಪ್ಪ ಗೊತ್ತಾದಿಪ್ಪ ಅಮ್ಮ ನೋಡು ಎಲ್ಲರೂ ಒಂದೇ ನೀನು ಸಹ ಒಂದೇ ನನಗೆ ಈಗ ನಿಮಗೆ ಸಹ ಆನ್ಸರ್ ಹೇಳೋದು ನಾನು ಇಷ್ಟೇ ಅಕಸ್ಮಾತ್ ನನಗೆ ಲವ್ ಇದ್ದರೂ ಸಹ ನಾನು ಮದುವೆ ಆಗೋ ಟೈಮಲ್ಲಿ ನಿಮಗೆ ಬಂದು ಹೇಳ್ತಾರೆ ಅಕಸ್ಮಾತ್ ನನಗೆ ಲವ್ ಇಲ್ಲದಿದ್ದರೂ ಸಹ ಯಾರನ್ನಾದರೂ ನಾನು ಮದುವೆ ಆಗ್ಬೇಕು ಅಂದ್ಕೊಂಡಿದ್ರೆ ಬಂದು ನಿಮ್ಮ ಹತ್ರ ಹೇಳ್ತೇನೆ ನೀವು ಮದುವೆ ಮಾಡಿಕೊಡಿ ಅಷ್ಟೇ ಗೊತ್ತಾಯ್ತಾ ಕೇಳಿದ್ದಕ್ಕೆ ನಾನು ಆನ್ಸರ್ ಕೊಟ್ಟೆ ಸೊ ಆಂಡ್ ಇಡೆಗೆ ಈತ್ ಕ್ವಶನ್ ಮುಗಿಂಡ ಬಟ್ ಯಾನ ನಮ್ಮನ ಒಂಜಿ ಪಿರೊಂಜಿ ನಿಕ್ಲೆ ಕಾಮಿಡಿ ಪನ್ಪೆ ಯಾನ ಅಮ್ಮಡಕೇಂಡೆ ದಾಯಗೆ ಈ ಅಂಚಕೇನಿನ್ ಪಂದ ಈ ಪಂದೆ ಪಾತನು ಸೊ ಯಾಂಕೇಂಡೆ ಈ ದಾಯಗೆ ಅಂಚಕೇನಿಂದ ಐಕ್ ಅದು ಯಾನ್ ಈ ಕ್ವಶನ್ ಕೇಂಡ ಯಾನ ಐಕ್ ಕೇಂದೆ ಕ್ವಶನ್ ಈ ನಿಕ್ ಆನ್ಸರ್ ಮಲ್ಪನ ಮಾತ್ರ ಬೆಲೆ ಮುಲ್ಪ ಬತ್ತದಿ ಈ ದಾಲ ಎಂಡ ಕೇಂದ್ರ ಇಜ್ಜಿ ಸೊ ಯಾನ್ ಇತ್ತ ಆನ್ಸರ್ ಕೊರಿಯೆ ಯಾನು ಅಕ್ಲೆಗ್ ಲವೇನೆ ಪಂದಿತ್ತೆ ಬೇರೆ ಕೇಂದಿತ್ತೆ ಲಫ್ತ ವಿಷಯ ಅವಡು ಬೇತೆ ವಿಷಯ ಯಾನು ಅಕ್ಲೆಗ್ ಲವೇನೆ ಪಂತೆ ಹಿರೆಗ್ ಲವೇನೆ ಪಂತೆ ಪನೊಂದುಲ್ಲೆ ಅಕಸ್ಮಾತ್ ಮದ್ಮೆ ಅಪ್ಪಿನ ಅಂಡಲ್ಲ ಯಾನು ಆ ಟೈಮ್ ಇಡ ಬತ್ತಿತ್ತು ಮನ್ಪೆ ಲವ್ ಮಲ್ತಿತ್ತಂಡಲ್ಲ ಆ ಟೈಮ್ ಇಡ ಬತ್ತಿತ್ತು ಮನ್ಪೆ ಇಂಕ ಅಕಸ್ಮಾತ್ ಫ್ಯೂಚರ್ ಲವ್ ಅಂಡಲ್ಲ ಯಾನು ಅಪ್ಪಗನೆ ಬತ್ತಿತ್ತು ಮನ್ಪೆ ನಿಕುಲ್ ಮದ್ಮೆ ಮಲ್ತಿದ್ದು ಕರ್ಲೆ ಇಂಕ ಕೆಲವೇರು ಇಂಕ ಹಾಯ್ ಹಲೋ ಮಾತಾ ಪಂತರು ಮಾತಾಕ್ಲೆಗ್ಲ ಯಾನ ಕ್ವಶನ್ ಇಡ ಯಾನ್ ಕೇಂದಿತ್ತೆ ದಾಲ ಕೇಂದ್ರ ಇತ್ತನ ಕೇಂದ್ರ ಯಾನ ಆನ್ಸರ್ ಮಲ್ಪೆ ಅಂತಂದು ಸೊ ಹಾಯ್ ಹಲೋ ಪಂತಿನಕ್ಲೆಗ್ ಯಾನು ದಾದಂತ ಪನ್ಪಿನಿ ಹಲೋ ಹಾಯ್ ಬಕ್ಕ ಏರ್ ಮಾದ ಸೇಮ್ ಕ್ವಶನ್ ಆಲ್ಮೋಸ್ಟ್ ಸೇಮ್ ಕ್ವಶನ್ ಕೇಂದಿರಿ ದಾದ ಕಲ್ತೊಂದಿಪ್ಪುನು ಓಲ್ ಕಲ್ತೊಂದಿಪ್ಪುನು
ಯಾನ್ ಪಂಡೆ ಓಲು ಒಂದು ಬೊಕ್ಕ ಈಕೆಂದು ನೀರಿಗೆ ಲವ್ ಉಂಡ ಅನ್ಪಂದದ್ದು ಯಾನ್ ಐಕ್ಲ ರಿಪ್ಲೈ ಮಾಡಿದೆ ಬೊಕ್ಕ ಕೆಲವರು ಕ್ಯಾಶುವಲ್ ಅದು ಪಾತಿರ್ದೇರಿ ಯಾನ್ ಕ್ವಶನ್ ಕೇಳಲೆ ಪಂಡ ಹಾಕುಲ್ ಕ್ಯಾಶುವಲ್ ಅದು ಪಾತಿರ್ದೇರಿ ಸೊ ಯಾನ್ ಅವೆಂದೆ ತೊಂದುಜಿ ಇದ್ದೆ ತೊಂದೆ ನಿಕ್ಲೆ ಗೊತ್ತಾಂಡತ್ತ ಯಾನ್ ಪಣ ನಿಕುಲ್ ಕೇಂದಿನ ಕ್ಯಾನ್ ಆನ್ಸರ್ ಮಲ್ದೆ ನಿಕುಲ್ ದಾದ ಮತ್ತೆ ಕೇಂಡರೈಕ್ ಆನ್ಸರ್ ಮಲ್ದೆ ನಿಕ್ಲೆ ಮೀನಿ ನೆಕ್ಸ್ಟ್ ನನಲ ಇಜ್ಜಿ ನನಲ ಜಾಸ್ತಿ ದಾಲಕ್ಕೆ ನೋಡು ಪಂದಿತ್ತೇನೆ ನೆಕ್ಸ್ಟ್ ಡೇ ಪಂಡಲ ಪಾಡ್ವೆ ಅಪ್ಪಾಗ ನಿಕುಲ್ ಅಲ್ಪ ಕೇನೋಲಿ ಇದ ಪಣ ನಿಕ್ಲೆ ಗೊತ್ತಾದಿಪ್ಪಂದು ದಾದ ಮೇರ್ ಕೇನಿನಿ ಅನ್ಪಂದು ಸೊ ಯಾನ್ ಅಪ್ಪಾಗ ಕೇನ್ವೆ ನಿಕುಲ್ ಅಲ್ಪ ದಾಲ ಕ್ವಶನ್ ಕೇಂದ್ರ ಕೇನೋಲಿ ಇತ್ತ ಯೂಟ್ಯೂಬ್ ಸ್ಟಾರ್ಟ್ ಆಗೊಂಡು ನಿಕ್ಲೆ ನನ್ನ ಒಂತೆ ದಿನ ಪೋಯ್ಬೇಕು ನಾನೆಲ್ಲ ಕ್ವಶನ್ಸ್ ಜಾಸ್ತಿ ಡೌಟ್ಸ್ ಬರು ಅಪ್ಪಾಗ ಯಾನ್ ದಾದ ಅನ್ಪಂದು ಸೊ ಏಪಲ ವ್ಲಾಗ್ ದ ಎಂಡ್ ಪಾರ್ಟ್ ಬರ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಇತ್ ಮುಟ ಲಾಸ್ಟ್ ಮುಟ ಎನ್ನ ವೀಡಿಯೋನು ತೂಯಿನೇಕ ಅಂಚನೆ ಏರ್ ಮಾತ ಕ್ವಶನ್ ಕೇಂದರೆ ಥ್ಯಾಂಕ್ ಯು ಸೋ ಮಚ್ ಮಾತಾಕ್ಲೇಗ ಅಂಚನೆ ನಿಕ್ಲೇಗೆ ಎನ್ನ ವೀಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಕಸ್ಮಾತ್ ನಿಕುಲ್ ಎನ್ನ ಚಾನಲ್ಗೆ ಹೊಸತ್ ಆದಿತ್ತನ ಬೇಗ ಸಬ್ಸ್ಕ್ರೈಬ್ ಮಲ್ತದ ಬದಿಟ್ಟು ಒಂಜಿ ಬೆಲ್ ಐಕಾನ್ ಉಂಡೆ ಅವನ್ ಕ್ಲಿಕ್ ಮಲ್ಪುಲೆ ಸೊ ಅಪ್ಪಾಗ ನಿಕ್ಲೇಗೆ ಎನ್ನ ವೀಡಿಯೋಸ್ ಯಾನ್ ಏಪನೆ ವೀಡಿಯೋಸ್ ಪಾಂಡಲ್ಲ ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು ಅನ್ಸೇನೆ ಓಕೆ ನಾನೆಲ್ಲ ನಿಕ್ಲೆ ದಾಲ ಮಿನಿ ಪಂಡ್ರೆತ್ತನ ಅಥವಾ ಸಜೆಸ್ಟ್ ಮಲ್ಪರೆತ್ತನ ನಿಕುಲು ಕಮೆಂಟೆಡ್ ಸಜೆಸ್ಟ್ ಮಲ್ಪೊಲಿ ದಾಲ ಇಜ್ಜಿ ಇಂಚ ಮಲ್ಪೊಲೆ ವೀಡಿಯೋ ಅಂಚ ಮಲ್ಪೊಲಿ ಬೊಕ ಎಂಕ್ ರೀಸೆಂಟ್ ಅದು ಒಂಜಿ ಪಂಡ ಕಮೆಂಟ್ ತೆಕ್ಕಿನಿ ಚೂರು ವೀಡಿಯೋ ಜಾಸ್ತಿ ಪಾತೆರ್ಲೆ ಆ್ಯಂಡ್ ಟ್ರೈ ಮಲ್ತೊಂದುಲ್ಲೆ ಜಾಸ್ತಿ ನಿಕಲ್ ನೋಟು ಪಾತೆರೆಗೆ ನಿಕಲ್ ನೋಟು ಕಮ್ಯುನಿಕೇಟ್ ಮಲ್ಪರೆಗೆ ಸೊ ಫಸ್ಟ್ ಯೂಟ್ಯೂಬ್ ಆಯ್ನ ಹಿಡ್ದಾದ್ರೆ ಐ ಮೀನ್ ಚಾನಲ್ ಶುರು ಇಪ್ಪುನ ಹಿಡ್ದಾತ್ರ ಪಾತೆರ್ಗ ನಾನು ಅಪ್ಪಣ ಒಂತೆ ನಾನು ಅರ್ಧ ಐಡಿಯಾ ತಿಕ್ಕನಾಗ ಯಾನ್ ಜಾಸ್ತಿ ಪಾತೆರ ಅಂತ ಪೋಪೆ ಥ್ಯಾಂಕ್ ಯು ಸೋ ಮಚ್ ಲಾಸ್ಟ್ ವಿಡಿಯೋ ತಿನ್ನಕ್ಲಿ ಥ್ಯಾಂಕ್ ಯು ಸೋ ಮಚ್